ಸಿಂಕುಲು ಇಡೆಗೆ ದೊಡ್ಡ ನಡಿಗೆ ಮನಿ ಪೂಜಿ ಕೆಲವದು ಎನ್ನೊಂಜಿ ಇಲ್ಲಡೊಂಜಿ ಇತ್ತನು ಅಮ್ಮನೆಲ್ಲಡೊಂಜಿ ಪುಚ್ಚಿ ಇತ್ತದ ಪುಚ್ಚೆ ಅಂದ ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಎನ್ನ ದೊಡ್ಡಂತೂ ಏರ ಪೋಂದುಲ್ಲೆ ದೊಡ್ಡ ಬಣ್ಣ ಎನ್ನ ಹಸ್ಬೆಂಡ್ನ ಅಮ್ಮ ನಮ್ಮಂತೂ ಏರ ಪೋಂದುಲ್ಲೆ ಅವು ಅಂಚ ಬಾರಿ ಸಮಯನಾರಿ ತೂ ಅಂದೆ ಅಂಚ ಇನಿ ಅನ್ ಪೋಂದುಲ್ಲೆ ಇನಿ ಪಣ್ಣ ಹಸ್ಬೆಂಡ್ಗೆಲ್ಲ ರಜೆ ಉಂಡು ಅಂಚ ಪೋಂದುಲ್ಲೆ ಬೊಕ್ಕ ಈ ನೀಡ್ತಿಂಚ ಕ್ಯಾಂಪ್ ಉಲ್ಟ ಬರ್ತದೆ ಪಾತಿರೋದಿಲ್ಲ ದೇ ಪಣ್ಣ ತೂಕ ಟ್ರೈ ಮನ್ಪುಗಂದು ಒಂದೇ ಕ್ಲಾರಿಟಿ ಎಡ್ಡೆ ಬರ್ಕೊಂಡು ಇಂಚ ಬ್ಯಾಕ್ ಕ್ಯಾಮರಾದಿಂದ ಆಂಡ ಎನ್ನ ಮೋನೆ ತೋಜೊಂದಿಜ್ಜಿ ಕ್ಯಾಮರಾನೆ ತೂಗೊಂದಿಲ್ಲೆ ತೂಕ ನೀಡ್ದಿಂಚಿ ಟ್ರೈ ಮನ್ಪೊಂದುಲ್ಲೆ ಅಂಚ ಕ್ಲಾರಿಟಿ ಎಂಚ ಬರ್ಕೊಂಡು ತೂಕ ಅಂದ್ ಪಣ್ಣದು ಅಂಚ ಮತ್ತೆ ತೂಕ ಯಾನ ಹಸ್ಬೆಂಡ್ನ ಪಿದಾಡಿಯ ಜೋಕುಲು 2 ಜನ ಇಲ್ಲಡೆ ಜೋಕ್ಲಿಗೆ ಇಂಟ್ರೆಸ್ಟ್ ಲೆಜ್ಜಿ ಪಿದೇ ಬರ್ರೆ ದೇಪಣ್ಣ ಜೋಕುಲು ಇಲ್ಲಡೆ ಗೊಬ್ಬು ನೆಟ್ಟೆ ಬಿಸಿ ಇಲ್ಲೇರು ಅಂಚದು ಯಾನ್ ಬಕ್ಕ ಎನ್ನ ಹಸ್ಬೆಂಡ್ ಪಿದಾಡಿಯ ಅಂಚೆನ ಅಲ್ಪನೆ ಎನ್ನ ಮಾಮಿನ ಇಲ್ಲುಂಡು ಎನ್ನ ಹಸ್ಬೆಂಡ್ನ ಅಮ್ಮನ ಇಲ್ಲು ಅಲ್ಪನೆ ಕೈತಲ್ಲಿ ಉಂಡು ತೂಕ ಒಂತೆ ಕತ್ತಲೆ ದುಂಬೆ ಪೋಪಂಗ ಅಪ್ಪ ಒಂಚೂರು ಪಿದೈದ ಸೀನರಿ ಪುರ ನಿಕ್ಲಿಗೆ ತೂಪಲ್ಲಿ ನಾ ವೀಡಿಯೋಡು ಸೊ ಪೋಯಿ ಫ್ರೆಂಡ್ ಹೇರ್ ಮಸ್ತ್ ಚಂಡಿ ಉಂಡು ಒಂದು ಪಣ್ಣ ತರಿಕೆ ಮಿದೆ ಬಕ್ಕ ದುಮ್ಮನ ಡ್ರೈ ಹೆಡ್ ಫುಲ್ಲು ಒಂದು ನುಂಗೋ ನಿತ್ಯನು ಈ ಎನ್ನ ಇಲ್ಲಿ ಮಗೆ ಕಿತಾಪತ್ತಿ ಪಣ್ಣ ದುಂಬು ಎಂಕ್ಲ ಇಲ್ಲಡು ಕೂಲರ್ ಇತ್ತನು ಅವೆಲ್ಲ ಐತ ನೆಟ್ಟದ ಇತ್ತಿನ ಪೂರ ಗಿತ್ತದು ಅಲ್ಲಿ ನಗಡಿ ಮಂತ್ ಬಾರ್ದಿ ಇತ್ತೆ ನನಗೆ ಹೇರ್ ಡ್ರೈಯರ್ ಉಂಡು ಕುಜಲು ನುಂಗೋವನ ಅವೆಲ್ಲ ನಗಡಿ ಮಂತ್ ಬಾರ್ದೆ ಅಂಚೆ ನಾನು ನುಂಗೋನಿಲ್ಲ ಕುಜಲು ಈಗ ರಪ್ಪರಪ್ಪ ಕುಜಲು ಕಟ್ಟುದು ಬಕ್ಕ ಅವನಿಗೆ ಪಿದಾಡು ಆಂಡು ಟೈಮ್ ಆಂಡು ಮೇರು ಮೂಲು ಪಿದಾಡ್ದುಂತು ರಪ್ಪರಪ್ಪ ಪೋಯಿ ಪನ ಮುಳ್ಳೇರು ಚೈತನ್ಯ ಕುಜಲ್ ಕಟ್ಟು ಹಿಂಗಂದೆ ಈ ಒಟ್ಟಾಸೆ ಹಾಕೊಂಡು ಬಕ್ಕ ಅವು ಅಂಚೆನೆ ಕಟ್ಟನಲ್ಲ ಕುಜಲ್ ಬಕ್ಕ ತಾಲುಂಡು ಚಂಡಿ ಇತ್ತನ ಅಂಚೆನ ಕಾಲಿ ಫ್ಯಾನ್ ಗಾಳಿಗೆ ನುಂಗೋನಿಲ್ಲ ಕುಜಲ್ ಉಂಟು ಎಂಕಲು ಮಗ್ಮಲ್ಲ ಪಿದಾಡಿಯ ಹೊಸ ಮಗ್ಮೆಲ್ಲ ಪಿದಾಡಿ ಇಲ್ಲಿ ಹೆಲ್ಮೆಟ್ ಹಾಕಿದ್ವಿ ಅಲ್ಪ ಮಾಡ್ತದೆ ಒಂದು ಕುಜಲ್ ಮುನ್ನೂರಪ್ಪ ಕರೆಂಟ್ ಇಂಚಿನ ಕರೆಂಟ್ ಫ್ರೆಂಡ್ಸ್ ದಾದ ಗೊತ್ತುಂದೆ ಯಾನ್ ಆನೆ ಹೇರ್ ಆಯಿಲ್ ಬಂದಿದ್ದೆ ಅವನಿಗೆ ಕುಟ್ಟೆ ಕಾಡ್ದ ಇಲ್ಲಿ ತುಲಿ ಈ ಒಂಜಿ ಕಾಡು ಎತ್ತು ತುಲಿ ಎಂಚ ಆಂಡು ಎತ್ತು ಪ್ರೋಗ್ರೆಸ್ ಆಂಡು ಆ ಕಾರ್ಡ್ ಉಂಡದು ಇತ್ತು ಇತ್ತೆ ನನ್ನ ಇತ್ತೆ ಅಪಾರ್ಟ್ಮೆಂಟ್ ಹಾಕೊಂಡು ತೋಜೋಡು ಅಂಚೆ ಎನ್ನ ಹಸ್ಬೆಂಡ ಪನ್ಪಿನಿ ನಮ್ಮ ಪೋಯಿನ ಪೂರ ಪ್ರೋಗ್ರೆಸ್ ಹಾಕೊಂಡು ಅಂಚೆ ಐತೆ ಅಪಾರ್ಟ್ಮೆಂಟ್ ಮೆರ್ನೊಟ್ಟಿಗೆ ಹೊತ್ತು ಪಾತ್ರ ಬಿಟ್ಬಿಟ್ಟಿರು ಈ ಅಂಜುನೊಟ್ಟಿಗೆ ಬರ್ತಾನೆ ಹೆಡ್ ಮಾಸ್ಟರ್ ನೊಟ್ಟಿಗೆ ಫುಲ್ಲ ಕಣ್ಣು ಮಾರ್ರೆ ಎಡ್ಡೆ ಒಂಜಿ ಸ್ಟೂಡೆಂಟ್ ಫುಲ್ಲ ಎಲ್ಲ ಕಣ್ಣು ಫುಲ್ಲ ಅದು ಕೊನಪಿ ಸಿಂಕುಲು ಇಡೆಗೆ ದೊಡ್ಡ ನಡಿಗೆ ಒಂದು ಎನ್ನ ಮಲ್ಲ ಬೆಸ್ಟ್ ಫ್ರೆಂಡ್ ಏರಿಗೆ ಅಜ್ಜರಿಗೆ ದೊಡ್ಡ ತುಲಿ ಫ್ರೆಂಡ್ಸ್ ದೊಡ್ಡ ಪಂಡ ಹಸ್ಬೆಂಡ್ನ ಅಮ್ಮ ನಮ್ಮ ಅಂಚಾರು ದೊಡ್ಡ ಪನ್ನೊಂದುಲ್ಲೇರು ಯಾನ್ ಬಾರಿ ಸಮಯ ಪಕ್ಕ ಬೈದಿನ್ಗೆ ಒಂದು ಪನ್ನೊಂದುಲ್ಲೇರು ಅಂಚ ಯಾನ್ ಇಜಿನಲ್ಲ ಯಾನ್ ಬಾರಿ ಸಮಯ ಪಕ್ಕ ಬರ್ತೀನಿ ದೊಡ್ಡ ಅಂತೂಯರೆ ಮೇರ ಹಸ್ಬೆಂಡ್ ಅಣ್ಣೆಲ್ಲ ಬರೋದು ಕ್ಲಿಯರ್ ಯಾನು ಬಾರಿ ಅಪರೂಪಕ್ಕೆ ಬೈದೀನಿ ಅಂಚ ಮೊಕ್ಲೆಂತುಲೆ ಮೊಕ್ಕಲ ಫೇಸ್ ಕಟ್ ಒಂದೇ ಎಲ್ಲ ಕೈಜ್ಜ ತಮ್ಮಲ ನಕ್ಲು ಆಣ ಹೆಂಗಿನ ಗೊತ್ತಿಲ್ಲ ಮಕ್ಕಳು ಮೇರೆ ಹೆಂಗುದೋಜು ಹೆಂಗುದೋಜು ಅದೇ ದೊಡ್ಡ ದೊಡ್ಡ ಇದು ಏರು ನೆಟ್ ಜವನೇ ಇರ್ತದೆ ದೊಡ್ಡ ಏರು ನೆಟ್ ಜವನೇ ಇರ್ತದೆ ಮೇರು ಎನ್ನ ಗಂಡನಿದೋಜಿನ ಮೇರ್ದೋಜಿನ ಬೇರೆ ಕಪ್ಪು ಕಪ್ಪು ಆಗ್ತಿಲ್ಲ ದೊಡ್ಡ ಅಂತೂದು ಬಾರಿ ಖುಷಿ ಆಂಡು ದೊಡ್ಡನ್ನು ಅಂಚ ಕುಡನಿ ಮೂಲೊಂಜಿ ಬಾಲೆಲ್ಲ ಬಲ ಧನ್ಯ ಪುಚ್ಚದಿಲ್ಲ ಪ್ರೇಕ್ಷ ಬಾಲೆ ನೆತ್ತ ಪುಚ್ಚದ ಪುದರ್ದದಯ
ಎಂಕ್ಲ ಎನ್ನ ಮಾಮಿಲ್ಲಡು ಕೆಲವು ಗಾರ್ಡನ್ ಕೆಲವು ಉಂಡು ಇತ್ತೆ ಒಂಜೊಂಜನೆ ಕೊನಪಿನ ಎಡ್ಡೆ ನಾವು ಬಾಲೆ ನನ್ನ 8ನೇ ಕ್ಲಾಸ್ 8th ಒಂದು 7th ಪಾಸ್ ಅದು 8ಗೆ ಒಂದು ಎನ್ನ ಹಸ್ಬೆಂಡ್ನ ಮೆಗ್ಗಿನ ಮಗಲು ಕುಡಂಜಿ ಮೆಗ್ದಿನ ಮಗಲು ಕುಡಂಜಿ ಬೇತೆ ಕಡೆಗೆ ಹಾಕಲು ಹೊಸ ಇಲ್ಲಿ ಶಿಫ್ಟ್ ಅದು ಪೋಗ್ತೇವೆ ನಿಮ್ಮಲ್ಲಿ ನಂಗೆ ಪುಚ್ಚದಲ್ಲಿಗೆ ಎರಡು ಮೂಜಿ ಪುಚ್ಚಿ ಎತ್ತನತ ಎನ್ನ ಮಾಮಿನೆಲ್ಲ ಬೈದೆ ಆ ಮಗಲ್ನ ಬರ್ಡೇಗೆ ಮೂಲೆ ಸೆಲೆಬ್ರೇಷನ್ ಆಗ್ತೀನಿ ಮೂಲು ತೂಲೆ ಫ್ರೆಂಡ್ಸ್ ಎತ್ತು ದೈ ಉಂಡು ತುಲೆಗೆ ಗಾರ್ಡನ್ ಕೆಲವು ಉಂಡು ಕೆಲವು ದೈ ಉಂಡು ಪುಚ್ಚೆ ಉಂಡು ಮುಂದಿಲ್ಲ ಬ್ಯಾಕ್ ಕ್ಯಾಮ್ರಾ ಆಡ್ದು ಪುಚ್ಚೆ ತೂಪ ತಿನ್ನದ ಪುಚ್ಚೆ ಅಂದ ಮುಂದೊಂಜಿ ಪುಚ್ಚೆ ಅವು ಪೋಂಡದ ಹಂಚಿ ಅಂದ ಹಂಚಿ ಪೋಂಡು ಪುಚ್ಚೆ ಪುಚ್ಚದ ತೂಲೆ ಒಂದು ಪೆರಂಗಾಯಿ ಇಂದ ಮೂಲು ಪೆರಂಗಾಯಿ ಇಲ್ಲ ನನ್ನ ಪೆರಂಗಾಯ್ದ ಬಿಸ್ನೆಸ್ ಅನ್ಪು ನೆಡ್ಡೆ ನಾನು ಪೆರಂಗಾಯಿ ಅವನೊಂದು ಪೆರಂಗಾಯಿ ಬಕ್ಕ ಬೇಸಪ್ಪುದ ಬಕ್ಕ ಕೇಪ್ಲಪ್ಪು ಬಸಳೆ ಎಲ್ಲ ಗಾಡಲು ಎತ್ತು ದೈ ಇನ್ನೊಂದು ದಾಸವಾಳದ ದೈಪುರ ಮಾಮಿಲ್ಲದಂಜಿ ಪುಚ್ಚೆ ಮನಿ ಪೂಜಿ ಕೆಲವುದು ಎನ್ನೊಂಜಿ ಇಲ್ಲಡಂಜಿ ಇತ್ತನು ಅಮ್ಮನೆಲ್ಲಡಂಜಿ ಪುಚ್ಚೆ ಇತ್ತನು ಅವು ಇಂಚ ಪತ್ತನಾಗ ಪರಂಕುನು ಮನಿ ಪೂಜಿ ಚಿಂಗ್ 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 ಎಂಕಲ ಎಲ್ಲಡು ಪುಚ್ಚೆ ಸಾಂಕರ ಇಜ್ಜಿನ ಪುಚ್ಚೆ ಕೊಂತೊಲಿ ಅವಳು ಅತ್ತ ಫ್ಲ್ಯಾಟ್ ಇಡು ಮನ್ಪೊಲಿ ಆಂಡ್ ಅವು ಎಂಕಲು ಪುರ ಡ್ಯೂಟಿ ಪೋನಾಗ ಪುರ ಆ ಪೂಜತೆ ಚಿಂಗ್ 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 ಭಾರಿ ಚಕ್ಕದ ಪುಚ್ಚ ಭಾರಿ ಚಕ್ಕದ ಪುಚ್ಚ ಭಾರಿ ಚಕ್ಕದ ಪುಚ್ಚ ಮನಿ ಪೂಜತ ಪಾಪ ದೇವ ಇಲ್ಲೇ ಬಾಲೆಲ್ಲ ಕುಯ್ದಿಂದಿಲ್ಲಗೆ ಪುನಃ ಆಣ ಪುಣ್ಣ ಪುಚ್ಚೆ ಅಂದ ಚಿಂಗ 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 ಕುಡಂಜಿ ಒಂದು ಪುಚ್ಚೆ ನಿಕ್ಲೆ ಯಾನಿ ಎಂಕಲ ಒಂದೇ ಇಲ್ಲಡು ಒಂದು ಬರ್ಡೇ ಪೂರ ಸೆಲೆಬ್ರೇಷನ್ ಆಗ್ತೀನಿ ಮಾಮಿ ಇಲ್ಲಡು ಪಂಡ ಎನ್ನ ಮಾಮಿ ಇಜ್ಜಿರು ಮಾಮಿ ಮೇರ್ನ ಮೆಗ್ದಿನ ಎಲ್ಲಡು ಉಳ್ಳೇರು ಅಂಚೆ ಮೇರ್ನ ಕುಡಂಜಿ ಮೆಗ್ಗೆಲ್ಲ ಮೆಗ್ಗೆನ ಬಡಿದಿ ಬಕ್ಕ ಬಾಲೆ ಅಂಚೆ ಬಕ್ಕ ದೊಡ್ಡ ನಡಿಗ್ಲ ಪೋಯ ದೊಡ್ಡ ಎಡಲ ಪಾತಿದ್ದು ಮಸ್ತ್ ಖುಷಿಯಾನು ಅಂಚೆ ಇತ್ತೆ ನಾನು ಇಲ್ಲ ಬೋಪಿನಿ ಅಂಚೆ ಎನ್ನ ಮೆರೇನು ದೊಡ್ಡ ಅಂತೂ ನನಗೆ ಎಂಕೆ ಎನ್ನ ದೊಡ್ಡನ ನೆನಪವನುಂಡು ಎನ್ನ ದೊಡ್ಡಲ ಅಂಚೆನೆ ಬಕ್ಕ ಒಂಜಿ ಪ್ರಾಯನಗ ಪಾಪ ಪ್ರಾಯನಗ ಪಾಪ ಜೋಕ್ಲೆಲ್ಲ ಕನೆಕ್ಲು ನೆನಪು ಪೂಜಿ ಪಾತೆ ನೆನೆ ಪಾತೇನು ಪಾಪ ಎಂಕ ಮೆರೇನು ದೊಡ್ಡ ಅಂತೂ ನನಗೆ ಎಂಕೆ ಎನ್ನ ದೊಡ್ಡನ ನೆನಪವನು ನಂಚ ನೆಟ್ಟೆಡ್ದು ಪಿದಾಡೊಂದಿಲ್ಲ ಇತ್ತೆ ನಾನು ಇಲ್ಲಾಗ ಓಕೆ ಫ್ರೆಂಡ್ಸ್ ಇಲ್ಲ ಬತ್ತೆ ಭಾರಿ ಖುಷಿಯಂಡು ದೊಡ್ಡಡ ಪಾತೆರ್ದು ಎಂಕ ಏನ ಮೆರ್ನ ದೊಡ್ಡಂದು ನನಗೆ ಎಂಕೆ ಎನ್ನ ದೊಡ್ಡನ ನೆನಪಂಡು ಎನ್ನ ಪಣ್ಣ ಎನ್ನ ಅಮ್ಮ ನಮ್ಮ ಅಂಚ ಪಾಪ ಒಂದು ಅಕಲ ಪಂಡ ಬುದ್ಧಿ ಉಂಡತೆ ಎಲ್ಲಿ ಜೋಕ್ಲೆಲ್ಲ ಕನೆ ಒಂಜಿ ಪ್ರಾಯನಗ ಜೋಕ್ಲೆಲ್ಲ ಕನೆ ಮನ್ಪೇರು ಮಸ್ತ್ ಇಷ್ಟ ನಂಗೆ ದೊಡ್ಡಡ ಪಾತೆರ್ದು ಬೊಕ ದೊಡ್ಡಲ್ಲ ಬಂಡೇರು ಭಾರಿ ಸಮಯ ಹಿಡಿದು ಕಪರೂಪ ಬರ್ತಾನ ಪನದಿತ್ತೇರು ಸೊ ಅಂಚೆ ಇನ್ನು ಒಂಜಿ ಪೋದು ಅರಡು ಒಂಜಿ ಪಾತೆರ್ದು ಬತ್ತದು ಭಾರಿ ಸಮಾಧಾನ ಹಿಂಗೆ ಮಸ್ತ್ ಖುಷಿ ಅಂಡು ಅರಡ ಪಾತೆರ್ದು ಅಂಚೆನೆ ಒಂಜಿ ಪುಚ್ಚೆಡೆಲ್ಲ ಗೊಬ್ಬದು ಭಾರಿ ಖುಷಿ ಅಂಡು ಎಂಗು ಎಂಕ್ಲೆ ಮೂಲು ಫ್ಲ್ಯಾಟ್ ಪುಚ್ಚೆ ಒಂದು ಮನ್ಪೊಲಿ ಸಾಂಪೊಲಿ ಇಲ್ಲದೊಲ್ಲ ಆಂಡ ಯಾನ್ ಡ್ಯೂಟಿ ಪೋನಾಗ ಬಕ್ಕ ಪುಚ್ಚೆ ಉಳ್ಳಾಡು ಓಲೋಲ್ ಪೋದು ಉಡ್ಚುಂಡು ಅಂಚೆ ಅದು ಇಜ್ಜಿನ ಎಂಕ್ ಪುಚ್ಚೆ ನಾಯ್ಡು ಪುರ ಮಸ್ತ್ ಇಷ್ಟ ದೇಪಣ್ಣ ಎಂಕ್ಲ ಎನ್ನ ಅಪ್ಪೆಲ್ಲಡು ನಾಯಿ ಪುರ ಎನ್ನ ಸಾಂಪೊಂದಿತ್ತೆ ಇಂಡಿಪೆಂಡೆಂಟ್ ಇಲ್ಲಾಂಡ ಮಲ್ಲೇಜಿ ಒಂಜಿ ಆರಾಮ್ಸೆ ಒಂಜಿ ನಾಯಿನ ಪುರ ಪಿದಾಡು ಪುರ ಜಾಡು ಪುರ ಒಂದು ಮನ್ಪೊಲಿ ನಾಯಿ ಪುಚ್ಚೆಲೇನು ಪುರ ಫ್ಲ್ಯಾಟ್ ಪುರ ಅವು ಪುರ ಎಲ್ಲ ಇಜ್ಜಿ ದೇಪಣ್ಣ ಎಂಕ್ಲು ಇಲ್ಲಡು ಪೋಡು ಒಂಜೆ ಇಲ್ಲಡು ಪೋಡು ಇಲ್ಲಡು ಇಜ್ಜಿನಾಂಡ ನಾ ಪಾಪ ಪುಚ್ಚೆ ಪಡಿಕೆ ಪುರ ಇಲ್ಲಡೆ ಸೋಪಡೆ ಪುರ ಮನ್ಪು ಅಂಚ ತೂಕ ದೇವರ ಎತ್ತಾಣ ಒಂಜಿ ಜೋಕುಲು ಮಲ್ಲ ಕೊಂಜಿ ಸ್ವಂತ ಕುಡೊಂಜಿ ಫ್ಲ್ಯಾಟ್ ಬಿಡುದು ಒಂಜಿ ಇಂಡಿಪೆಂಡೆಂಟ್ ಇಲ್ಲ ದೆಪ್ಪುರ ಒಂಜಿ ಪ್ಲ್ಯಾನ್ ಉಂಡು ಆ ಇಂಬೆಂಜಿ ಬೆನರದ ಕಾವಡಿ ಇತ್ತೆ ಸ್ಟೂಡೆಂಟ್ ಅತ್ತ ಅಲ್ಲೇ ತೂಕ ದಾದ ಪ್ರಾಪುಣ ಐ ಹೋಪ್ ಸೊ ಟಚ್ ಉಂಡು ಅಂಚೆನೆ ಸೊ ಇಂಥ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಪೂಜಿ ಇಂಚೆನೆ ನಿಕ್ಲ ಮಾತೇನೆಲ್ಲ ಸಹಕಾರ ಕೊಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.